తెదిర్పునగ విధిత బిరెలిడి నలిపు గుంబెలు బతుకు దంకద పర్తె తెర్పునగ విధిత బిరెలిడి నలిపు గుంబెలు వృత్త సంబంధుడు సారజనకులు ఒరును పగపు వెరి యానయను నంపి స్వార్థ పుట్టది పరమాత్మే గుప్పున ಕಾರ್ಯಕ್ರಮಕ್ಕೆ ಬಲ ಕೊಡ್ತೇರು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಕಾರ್ಯಕ್ರಮಗೂ ತೀರ್ಪುಗಾರರಾದ ಬೈದಿನಕಲು ತುಳು ರಂಗಭೂಮಿಗೆ ಹೊಸ ಕ್ರಾಂತಿಯನ್ನು ಕೊರಲಂಚಿನ ರಡ್ಡು ಜನ ಮಾಮಲ್ಲ ಸಾಧಕರು ಮೋಕೆಡ ಎದುಕೊಂದೊಂದಲೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಇರೆಗೆ ಸ್ವಾಗತ ಅಂಚನೆ ಶ್ರೀ ವಿಜಯ್ ಕುಮಾರ್ ಕೊಡೆಯಾಲ್ಬೈಲ್ ಅಣ್ಣ ಇರೆಗ್ಲ ಈ ಕಾರ್ಯಕ್ರಮಗೂ ಸ್ವಾಗತ. ಇತ್ತ ಈ ಕಲಾವೇದಿಕೆ ಮಿತ್ತು ಬತ್ತದ ಪರ್ಫಾರ್ಮೆನ್ಸ್ ಕೊರ್ಪಿನಂಚಿನ ತಂಡ ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ದಾದ ಅವಸ್ಥೆಯ ಗೌರಿ ದಿನಕಾರಿಂಡು ವಾರಕಾರಿಂಡು ತಿಂಗೋಲು ಮೂಜ ಉಂಟು ನನ್ನ ಪಿದೈದ ಪರಿಸ್ಥಿತಿ ಸರಿಯ ಒಂದಿಚ್ಚಿ ಇಂಚೆನೆ ಅಂಟ ನಮ್ಮ ಬದುಕು ನೆಂಚ ಉಲಾಯಿ ಬಡಗುದಲ್ಲುಂಡ ಕರಪ್ಪ ಪಪ್ಪ ಲಾಕ್ಡೌನ್ ಏಪ ಮುಗಿಯುಂಡು ಗೊತ್ತುಚ್ಚಿ ಮಗ ಈ ಅಪ್ಪ ಮುಗಿಯುಂಡ ದೇ ಇನ್ನಿ ನಮ್ಮ ಬಡವ ಗುಪ್ಪುನು ಖಾಲಿ ಒಂಜಿ ಚಪಾತಿ ಮಾತ್ರ ಅವನ ಮುರಣಿ ಕಾಂಡೆ ಮಲ್ದಿನ ಇಲ್ಲ ಡರಿಸಮನ್ ಮಾತೆಲ್ಲ ಖಾಲಿ ಆತಂಡಿಯೇ ನಮ್ಮ ಎಂಚಲ ಬಡವು ಕಟೋನೊಲಿ ಅಂಡ ಪಾಪ ಬಾಲದಾತ ಮಲ್ಪೋಲು ಆಯ್ನ ಮರ್ದಿಲ್ಲ ಮುಗಿತುಂಡಿಯೇ ಎಂಕ್ಲ ಅರ್ಥ ಆಪುನ್ ಗೌರಿ ಅಂಡೆ ಅಂದಾತ ಮಲ್ಪುನು ತುಲ ತುಂಬ ಹೋಟೆಲ್ದ ಬೇಲೆ ಮಲ್ತೊಂದು ಪುನಾಗ ಒರಿನ ಪಾತಿನ ಎಂಟಿಗೆ ನಿಕ್ಲಿಕ್ಕೆ ಕಂತ್ಪಾಡುಂತೆ ಎಂಚೆಲ್ಲ ಬಂಜಿ ಜಿಂಜೊಂತು ತಿನ್ನಲ್ಲ ಪೋಂತು ಈ ಲಾಕ್ಡೌನ್ ಹೊಡೆದ ಹತ್ರ ಹೋಟೆಲ್ಲ ಬಂತು ಪಿದಾಯಿ ಒಂಜಿ ಮೆಟ್ಟು ಬರ್ಸ ಬೊಲ್ಲ ಏರ್ತು ಇಡೀ ಊರೇ ಮುರುಕುತ್ತು ಏರೆಗೆ ಬೇಲೆಲ್ಲ ಇಚ್ಚಿಯ ಅವತ್ತು ನಿನ್ನ ದನಿಟ ದಾದನಕ್ಕೆ ಏನೋ ಪಂಡತ ದಾದ ಬಂಡೀರ್ ತುಲಾ ಈ ರೋಗ ಒರಿಯರ್ದು ನನ್ನೊರೆಗ ಪಗರುಂಡಿಗೆ ಅಂಚಾದು ಈ ನನ್ನ ಎಂಕಲ್ನ ಇಲ್ಲದ ಬೇಲೆಗೆ ಬರ್ಪಿನ ಪೊರ್ಚಿ ಇಲ್ಲಡು ಎಲ್ಲೆಲ್ಲ ಜೋಕುಲುಲ್ಲೇರು ಎಲ್ಲ ಅಕಲೆಗ್ ದಾಲ ಅಂಡ ಏರ್ ಜವಾಬ್ದಾರಿ ನಿನ್ನ ಅಗತ್ಯ ಎತ್ತಂಡ ಎಂಗುಲ್ ಫೋನ್ ಮಂತ್ ಲೆಪ್ಪ ಅಪಗ ಬತ್ತಂಡೆ ಅವು ಉಲಾಯ್ ಬರುಚಿ ಅಲ್ಪಾರ್ದೆಪು ಐಕೆ ಬಂದ್ಬಿಟ್ಟವ್ರಿ ನಮ್ಮ ಕೈ ನಮ್ಮ ತಾರತಮ್ಯ ಈ ಕಾಲೋಡಿ ಏರೆಲ್ಲ ನಂಬೇರ ಆಪುಚಿ ತುಕ ಪರಿಸ್ಥಿತಿ ದಾದಂಡಲ ಸರಿ ಆಪುಣ ಅಂದ ಮಿತ್ತು ಪೇಂಟದಲ್ಪ ಗಲ್ಲಿ ಗಲ್ಲಿದ ಇಲ್ಲಾಗ ಮತ್ತು ಅರಿಸಾಮನ್ ಕೊರಂದು ಹೋತೀರ್ ನಾನು ಏರಾಂಡಲ ಪುಣ್ಯಾತ್ಮೇರು ನಮ್ಮ ಮಡಿಗ್ಲ ಬರುವೀರ್ ನಮ್ಮ ಇಲ್ಲಗ ಆನಿ ಅರಿಸಮ್ಮನ್ ಪತ್ತೊಂಬನ್ನಗ ಇತ್ತೆ ಉಂಡು ಇಜ್ಜಂದಿನಕ್ಲೆಗ ಕೊರ್ಲೆ ಬಂದ ಪಿರಗಡೆ ಪುರಿಯಾರ ನನ್ನ ಏರಿಯೇ ಏರ್ ಬರ್ಪೇರಿಯೇ ಇಲ್ಲ ಗೈತಲ್ಲ ಈ ದಾಲ ಟೆನ್ಷನ್ ಮಾಡ್ತೋನುಚಿ ಯಾನ್ ಪೊತ್ತೂತ್ ಬರ್ಪೆ ದಾದ ಅರ್ಧ ಚಪಾತಿ ಹಣ್ಣಲ್ಲಿ ತಿಂದು ಬೋಲೆ ಬರ್ಚಿ ನಿಕ್ಲ ಜೋಕ್ಲ ತಿಂದೆ ಬಡವಿ ಎಂಕ್ಲೆಗ್ ಮಾತ್ರ ಅತ್ತಿ ಇರೆಗ್ಲ ಉಂಡು ಇಪ್ಪುನು ಒಂಜಿ ಚಪಾತಿ ಪಾಲ್ ಕಟ್ಟದ ತಿನ್ಕ ನಿಕ್ಲೆ ತಿನ್ಲೇ ಬಂಡೆತ ಯಾನ್ ಪೋದ್ ಬರ್ಪೆ ಅಚ್ಚು ಏ ಮುಂದೆ ನೀರ್ಲ ಹಣ್ಣೆಲ್ಲ ತಿನ್ಲೇವೆ ಅಮ್ಮ ಇರೇಗ್ ಎಂಕ್ ಬಡವಿಜ್ಜಿ ಮಗ ಇರ್ತಿನ್ಲೆ ಅಣ್ಣ ಇಂದೆ ತಿನ್ಲೆ ತಿನ್ಲೆ ಅಣ್ಣ ಇಂದೆ ಒಂಜಿ ಬಾಯಿ ಅಂಡಲ ತಿನ್ಲೆ ಪೊಪ್ಪ ತಿಂಜೆರ್ ಅಮ್ಮ ಬಡವಿಜ್ಜಿ ಪಂಡೇರ್ ಈರ್ಲ ತಿನ್ಪುಜರ್ ಬೊಕ ಎಂಕದಾಯೆ ಎಂಕಲ ಬೊರ್ಚಿ ಅಜ್ಜ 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 ಅಜ್ಜ
ಒಂಜಿ ಚಪಾತಿಗೆ ಮುಂದೆ ನಮ್ಮ ಪಾಲ್ ಮಲ್ತು ತಿನ್ಕವೆ. ದಿ ದಾಲ ವ್ಯವಸ್ಥೆ ಅಂಡೆ ಇಜ್ಜಿ ಗೌರಿ ಏರಡಲಕ್ಕೆ ಅಂದ್ರೆ ಇಜ್ಜಿಂದೆ ಬಂದ್ಪೇರು ಅಂಗಡಿದಲ್ಲಿ ಪರಿಸಾಮಾನ್ ಕಂಡ್ರೆ ಪೋನಾಗ ಮಾರ್ಗೋಡು ಪೊಲೀಸ್ ತಕೊಲ್ಲ ಬಿಡೊಂದು ಇಚ್ಚೇರು ಏನು ಚಂಡಲ ಕಣ್ಣು ತಪ್ಪಾದು ಅಂಗಡಿದಾರನ ಇಲ್ಲಗೆ ಪೋಯೆ ಅರಿಸಾಮಾನ್ಗೆ ಎಣ್ಣೆಕ್ ದುಂಬುದನೆ ಸಾಲ ಬಾಕಿ ಉಂಡು ವರದ ಕೊರ್ದುಕೊಂಡು ಅಲ್ಲಿ ಬಂಡೀರು ಗೌರಿ ನಮ್ಮೂರು ಹುಡ್ದು ಈ ಊರು ಬೆಂಡ್ರೆಂದು ಬೈದಿನ ನಂಗೆ ಮುಂತ ಭಾಷೆಲ್ಲ ಸರಿಕಾಟ ಅರ್ಥ ಹೊಂದಿಚ್ಚಿ ನಂಗೆ ನಮ್ಮ ಮಕ್ಕಳೊಂದು ಗುರ್ತದ ಒಪ್ಪುನು ರಾಜಣ್ಣೆ ಮಾತ್ರ ಯಾನ್ ಅರ್ನ ಇಲ್ಲಗೆ ಪೋದಾರ್ಡ ಒಂಚೂರು ಸಹಾಯ ಆಪು ನಾನು ಕೇಂದ್ರ ಬರೋಡ ಕೃಷ್ಣಣ್ಣ ಅಲ್ಲ ಯಾರ ಕಿಟ್ಟು ಪತ್ತೊಂಬತ್ತಿರದನ್ನ ಚೋಕ್ಲಿ ಬಂಚಿ ಕೊರ್ಲ ಬಲೆ ರಾಜಣ್ಣ ಬಲೆ ಬಲ ಬಲ ಬೋದು ಬರ ಯಾನ್ ನಿಕ್ಲೆ ಇಲ್ಲಾಗೆ ಬಿದ್ದಾಡ್ನಿ ಆತರ ತನ ನಿಕ್ಲೆ ಬರ್ತಾರ ಬಲೆ ಕುಲ್ಲಿ ಗಣೇಶ ಎಂಚೊಲ್ಲ ಮಗ ಹುಷಾರುಲ್ಲನಾ ಅಮ್ಮ ಒಲ್ಲೇರು ಉಲೆಯುಲ್ಲೇರಾ ಬಲ ಪೋಯ್ ಅತ್ತೆ ಕೃಷ್ಣನ್ ಒಂದು ಎಂಚಿನ ಸೀಕಿ ಅವೇ ಇಡೀ ಜೀವನನೇ ಮಿತ್ತಿರ್ತು ಮಲ್ತೊಂದುಂಡು ಕಾಸಿ ತಿನ್ನಕ್ಲೆ ಎಂಚಲ್ ನಡಪ ನಮ್ಮಂಚಿನ ಪಾಪದಾಕುಲ್ದಾದ ನಮ್ಮ ಇನಿ ಬೆಂದಡ ಬಂಜಿಗಿನು ಈಜಿಂದಾಡ ಚಂದಿಗೊಂಡು ಇಂಚಿನ ಪರಿಸ್ಥಿತಿ ದಾದ ಮಲ್ಪು ಮುಂದೆ ಮಂಡೆ ಬಲ್ತೊಂದು ಇಚ್ಚಿ ಅಂಚ ಬೇಜಾರು ಪುನಃ ಟೈಮ್ ದಾದ ಮಲ್ಪು ದಾದ ಮಲ್ಪರೆ ಅಪ್ಪಿ ಕೈ ತತ್ತು ಹೋದ ಅಂದಿಯೇ ಗೌರಕ್ಕ ಆಯ್ತ ನಡ್ಡು ಈ ಸಾಲದ ಕಲಕಾಟ ಇರೇ ಗೊತ್ತುನತೆ ಎನ್ನಮ್ಮ ಹುಷಾರಿಜ್ಜಿ ದುಂಬೆ ದಮ್ಮುದಲ ಸೀಕುಂಡು ಮುಲ್ಪ ಹಾಸ್ಪಿಟಲ್ ಸೇರ್ಸಾಂಡ ಓವಾ ಸೀಕ್ ಬಂದು ಅಡ್ಮಿಟ್ ಮಲ್ಪೇರು ಮುಲ್ಪದ ಹಾಸ್ಪಿಟಲ್ ಸೇರ್ಸೋದು ಖರ್ಚು ಮನ್ಪುನ ತಾಕತ್ಲಿಂಕ್ಲಿಗಿಜ್ಜಿ ನಮ್ಮ ಊರಿಗೆ ಪೋಣ ನಮ್ಮ ಮಕ್ಳು ಪನ್ಪಿನಕ್ಲು ಉಪ್ಪೇರತ್ತೆ ಅಂಚೆಂಕ್ಲು ಎಂಕಲ ಊರಿಗೆ ಪಿದ್ದಾಡ್ದ ಊರುಗ ಅಂದಿಯ ಕೃಷ್ಣನ ಎಂಚ ಬೋಪ ಅವೇ ಊರುಡೆನ ಪಲಯೆ ಒಂದು ಜಂಟ ಪಾತ್ರದ ಒಂದು ಗಾಡಿದ ವ್ಯವಸ್ಥೆ ಮಲ್ದೆ ಅಂಚ ಎಂಗಳು ಪಿದಾಡೊಂದಿಲ್ಲ ಅಂತ ಪಂಕು ಕಂದೆ ಬರ್ತೀನಿ ಅತ್ತೆ ರಾಜಣ್ಣ ಐಟಿ ಗಾಡಿ ವ್ಯವಸ್ಥೆ ಅಂಡೆ ಎಂಕಲ್ಲ ಊರಿಗೆ ಬರ್ದಿರಲಿಲ್ಲ ಎಂಕುಲೆ ಗಾಡಿ ಬಿಟ್ಟು ವ್ಯವಸ್ಥೆ ಮಲ್ದನೆ ಅಲ್ಲ ಒಯ್ಕಲೆ ನಾನು ಊರು ಪೋನ್ವೆ ಅಲ್ದಲ್ಲ ವ್ಯವಸ್ಥೆ ನನ್ನ ಇರತ್ತೆ ರೀಪಾಗ ಅವಂದೆ ಎಂಗಳು ಬರ್ಪ ಎಂಗಳೇ ಕೊಡ್ತಾನೆ ಬಲ ಪೊಯ್ ಹಾಕಲು ಕಾದು ಗೌರಕ್ಕ ಬೇಜಾರು ಮಲ್ಪೋಚಿ ಎಂಕ್ಲು ಪಿದ್ದಾಡುವವೆ ಫೋನ್ ಮಲ್ತೊಂದು ಪುಲೆ ಕೃಷ್ಣಣ್ಣ ಬರ್ಪವೆ ಆಗ್ಬೋದು ಬಲಿ ದಿ ಹಾಕುಲ್ ಪನ್ಪುನಲ್ಲ ಸರಿ ನಮ್ಮ ಮೂಲಿಂಚ ನರಕ ಬರ್ಪುನ ಹಿಡ್ದು ಊರಿಗೆ ಬೋಲಿಯತೆ ಅವಲಾಂಡ ನಮಗೆ ನಮ್ಮ ಮಕ್ಕಳು ಬಂದು ಉಪ್ಪೇರತ್ತೆ ಇರೋರು ಉಮೇಶಾಗ ಫೋನ್ ಅನ್ಪಲೆ ಆಯ್ತಲ್ಲ ವ್ಯವಸ್ಥೆ ಮಲ್ಪೆ ಹಲೋ ಹಲೋ ಪಲ್ಲೆ ಯಾನ್ ಕೃಷ್ಣ ಬಾತಿಯನ್ನು ಪಲ್ಲೆ ಪಲ್ಲೆ ದಾಲ ಮುಲ್ತ ಸ್ಥಿತಿಗತಿ ಕೂಡ ಗೊತ್ತುಂಡತ ಮಾರೆ ಬೆನ್ಪಿನಕ್ಲು ಮಾತ ಊರಿಗೆ ಪಿದಾಡೊಂದುಲ್ಲೇರು ಎಂಕುಲ್ಲ ಊರಿಗೆ ಬರೋಡೊಂದುಲ್ಲ ಅಲ್ಪ ದಾದಂಡಲ್ಲ ಪಾತೇರ್ದು ವ್ಯವಸ್ಥೆ ಮಲ್ಪೊಲಿಯಾ ಗಾದೆ ಅನ್ನ ಅವ್ಳು ದುಂಬೆ ಸೀಕು ಪೂರ ಜಾಸ್ತಿ ಉಂಡು ಕೂಡ ನಿಕುಲು ಊರು ಬತ್ತದ ಮೂಲ ಬಾಕಿ ದಾಖಲೆ ಪಗರ್ನ ಕೊಡ್ಚಿ ದೇ ಸೀಕು ಪೂರ ಕಮ್ಮಿ ಆಯ್ಬಕ್ಕ ಬಲ್ಲೆ ಅನ್ನ ಅಂಚತ್ತು ಒಣಸಿಗೆ ಬಂಗ ಒಂದುಂಡು ಒಂತೆ ಕಾಸು ಹಲೋ ಹಲೋ ದಾದಾಣಿಯೇ ಉಮೇಶ ದಾದ ಬಂಡೆ ಈ ಒಂಜಿ ಸೀಕ್ ನಂಗೆ ನಮ್ಮ ಕ್ಲಿಯರ್ ಬಿದೈದ ಕ್ಲಿಯರ್ ಅಂತ ಕಲ್ಪಾದ ಕೊಡು ಗೌರಿ ಎದುರುಡು ತೆಲ್ತು ಪಾತಿರಂತಿ ನಕಲು ಕಷ್ಟಕಾಲಗ ಆಪುಜಿರಂತ ಗೊತ್ತಾ ಮುಲ್ಪಾಡು ನಮ್ಮ ಊರು ಪೋನಾಗ ನಮ್ಮ ಮೋನೆ ತೂಪಿನ ಬದಲ ನಮ್ಮ ದಾದ ಕನ ಇದ್ದಂದು ಕೈ ಕೈತು ಅಂತೀರ್ ಅವಿತ್ತೆ ಊರಿಗೆ ಬರ್ಪೆ ಅಂತ ಪಂಡಲ್ಲ ಬರೋ ಚಿಂತ ಪನ್ನೊಂದುಲ್ಲೇರು ಮನುಷ್ಯತ್ವದ ಅರ್ಥ ಇತ್ತೆ ತೆರಿಯೊಂದುಂಡು ಗೌರಿ ಅಲ್ಲ ದಾದ ದಾದಾಣಿಯಾ ದಾದ ದಾದ ಮಲ್ತೊಂಡ ಮಾರ ಏತು ಸರಿ ಪಂಡೆಯನ್ ಪಿರಾವ್ ಕುರು ಬಾಕಿಲ್ದಡೆ ಬೋಚಿಂದ್ ಅಲ್ಪ ಜಾರುಣನ್ ಗೊತ್ತು ಜಾ ಕುಡಲ್ ಅಡಿಗೆ ಪೋತ ತಾಗಣ ಮಿನಿ ತುಗ ಕಡಿಶ ಪರಿಸ್ಥಿತಿ ಒಡೆ ಮುಟ್ಟ ಬತ್ತಿ ಎತ್ತದ ಒಂಜಿ ಪೊರ್ತದ ಉಪ್ಪುಲ ಗತಿ ಜಂದಿಲ ಕಾತು ಆಯ್ತ ನಡು ಟಿ ಒಲ್ಲ ಪೂರ್ತಿ ಹೆಚ್ಚು ಕಮ್ಮಿ ಹಣ್ಣಂದಂಡ ಯಾನ್ ದಾದ ಮಲ್ಪು ದಾದನ ಧೈರ್ಯೋಡು ಪಂಡೆ ವ್ಯವಸ್ಥೆ ಮಲ್ಪರ ಆಪಣ ತೂಕಂತ ಅಂಡೆ ನಾನು ದಾಲ ಮಲ್ಪರ ಒಂದಿಚ್ಚಿ ಒಂಚು ಮೆಟ್ಟು ಪಿದಾಯಿ ಪೋಪಿಲಕ್ಕೆಚ್ಚಿ ಬೇಲೆಜ್ಜಿ ಕೈಟ್ ಕಾಸಿಚ್ಚಿ ಏನನೇ ನಂಬುದಿನ ಚೋಕುಲು ಕೈ ಪತ್ತಿನ ಬಡಿದಿ ಒಂಜಿ ಪುರ್ತದ ಉಪ್ಪು ಪಾಡರ ಒಂದಿನ ಎನ್ನಲು ಜನ್ಮನ ಇಚ್ಚಿನ ಪರಿಸ್ಥಿತಿ ವಾ ಕಟ್ಕಕ್ಲ ಬರ್ರೆ ಬನ್ನಿ
ದೇವರೇ ఈరు పుట్టారుందండ శ్రీమంతి అది పుట్టాలి ఇచ్చి పండండ తాళ గతి దంతినయ దండలు పుట్టాలి అంటే ఈ మధ్యమ వర్గದ బతుకు అడ్డకోటి దీపది లెక్క ఎక్కువ బతుకున్నాండలే ఇచ్చ ದೇನ್ ಬತ್ತೆ ನಿನ್ನಡ ದಯ ಬಂದ್ಬೆ ನಿನ್ನರ್ದಾದ ಮಲ್ಪುಲಿ ಆ ದೇವೇರಿ ಕೊರಡುಂದಿನ ಕೃತಿನ ಮಗೆ ನಿನ್ನಲ್ಲಿ ತಾಳ ಮಲ್ಪೆ ರಾಪುಚ್ಚಿ ಇಲ್ಲ ದೇವೇರಿ ಎಕ್ಕಲ ಬೇನೆ ಬೇಜಾರನ್ನು ಮಾತ ನಿಂಡ ಪಣುಲಿ ಅಣ್ಣ ನಿನ್ನ ತಾಳ ಮಲ್ಪೆ ರಾಪುಚ್ಚಿ ಕುಲ್ದಿನ ಅವಲಿ ಕುಲ್ಲುವ ನಿನ್ನನೇ ಲೋಕೊಡುಪ್ಪು ಗಣೇಶ ಗಣೇಶ ಮಣ್ಣು ತಾಯಿ ಮಣ್ಣು ತಿನ್ಕೊಬೆ ಬಡಾಪುಡ కొయ్యి మాత్రం నాడువేరు ఆడ ఈ బడవ కొంచెం మాత్రం నాడుచ్చేది తడుతమ్మక మరీతో చిన్న మరుతుండు అరితో చిన్న మర్తిచ్చి తడుతమ్మక తడుతు ಈ ಕತೆಗೆ ಯಾನೇ ಒಂದು ಅಂತ್ಯ ಬರಬೇಡಿ ಎಂಕೆ ಬಡವು ತಡೆತೊಂಡ್ರೆ ಒಂದಿಚ್ಚಿ ನಾನು ಆ ಜೋಗುಲೇನು చెప్పాయి అలాంటి బాయ్ బుర్దు పనువలు అనే మన అవస్థి తాతి ఏం చెయ్య మేలే తడుతోన్వే ಆಯಲ ಬಡಾಪುಡು ಬನೊಂದುಲ್ಲೆ ಅಮ್ಮ ದಾದಣಮ್ಮ ದಾದಣ್ಣ ಮಗ ದಾದಣಮ್ಮ ಇರ್ ಬ್ಯಾಗ್ ಹಿಡ್ದು ಪಂಡತೆ ಗೊತ್ತಾಪಿ ದಾದಂಡು ಬಡವಾಪುಂಡಮ್ಮ ಜೋರ್ ಬಡವಾ ಒಂದುಂಡಮ್ಮ ತಾಲ ಮಲ್ಪುಲೆ ಎಂಕ ಮೊಗಲಿ ನಿಂಚ ತೂವರ ಅಪ್ಪುಜಿ ತಾಲ ಮಲ್ಪುಲೆ ಅತ್ತ ತಾಳ ಮಲ್ಪುಲೆ ಮಲ್ಪುಲೆ ಪನೊಂದುಲ್ಲತ್ತ ಯಾಂದಾಲ ದೇವೇರ ಯಾಲ ನರಮಣಿ ಕವಿ ದ ದೇವೇರ ನಮ್ಮಿ ನಕಲ ಕೈಯಾಪಲ ಬಿಡ್ಬುಚ್ಚಿ ವಾರು ಪಡಾಡಲ ಬತ್ತು ಸಾಜಿ ತೋಚ ದೇವರೇ ಎಂಕಲು ವಾ ಜನ್ಮಡು ದಾದ ಕರ್ಮ ಬಂದ ಬಂದೆಂಗ್ಲಿಗೆ ಈ ಶಿಕ್ಷೆ ಎಂಕುಲಂಡಲ ಮಲ್ಲೆಚ್ಚಿ ಪಾಪ ಈ ಜೋಗುಲ್ ದಾದ ಮಲ್ದ ಇಂಚ ಬಂಗ ಕೊಡ್ದು ಕೆರ್ಪುನೆ ಹಿಡ್ದು ಎಂಕ್ಲೇನು ಹೊರದೆಲ್ಲ ಎತ್ತೊಂದು ಪೋ ಅಮ್ಮ ಎಂಕ ಬಡವುಡು ಬಂಚಿ ಬೇನೆ ಒಂದುಂಡಮ್ಮ ಎಂಕ ಬಡವುಡು ಬಂಚಿ ಬೇನೆ ಒಂದುಂಡಮ್ಮ ತಾಲ ಮಲ್ಪುಲೆ ಎಂಕಿ ಜೋಗ್ಲಿ ನಿಂಚ ತೂವರ ಆಪುಜಿ ತಾಲ ಮಲ್ಪುಲೆ ತಮ್ಮಯ್ಯ ಮಲ್ಪುನೇನು ಬರ ಮಲ್ತಾತನ ಏನದಾನೆ ನಟ್ಟೋಡ ನಟ್ಟಲೆ ನಟ್ಟದಣ್ಣಲ ಮಲ್ಲೆಜ್ಜಿ ಜೋಗ್ಲಿಗೆ ವಲಸ ಕಂತು ಕೊರ್ಲೆಯೇ ಇದ ಕಾರ್ ಬತ್ತುವೆಯಾನು ಅನಂತು ಕೊರ್ಲೆಯೇ ಬಂಚಿ ಬೇನೆ ಪುಂಡು ಅಮ್ಮ ಬಂಚಿ ಬೇನೆ ಒಂದುಂಡು ಬಲೆ ಪೊಪ್ಪ ಇತ್ತೆ ಪೋಯಿರು ತಾಲ ಕನಪೆರಮ್ಮ ಒಂದೇ ಬರ್ತು ತಡೆದುಲ್ಲೆ ಅಮ್ಮ ಒಬ್ಬ ಮುರಣಿಲ್ಲ ದಾಲ ಕನಪೆ ಬಂದು ಕಾಲಿ ಕೈಟ್ ಬೈತೇರು ಇನಿ ಆಂಡಲ ಕನಪೆರತ್ತೆ ಅಮ್ಮ ಬಂಜಿ ಬೇನೆ ಅಪ್ಪುಡು ದಾದನಿ ಇತ್ತೆ ಬರ್ಬೇಕು ಅವ್ರಿ ಬರ್ಬೇಕು ಮಲಜೂರು
ಅಮ್ಮ ದಾದನ್ ಬಲ ದಾದನಮ್ಮ ಅನ್ನಿ ಅಮ್ಮ ನೀರು ಬೋಡೆ ಅಮ್ಮ ನೀ ಅಮ್ಮ ಅಮ್ಮ ನೀರು ಅಮ್ಮ ಗೌರಿ ದವಣಸ್ ಬಲೆ ಕೊಡಿಸ್ ಮಾಡ್ತಾರೆ ಗಣೇಶ ದವಣ ಮನಸ್ ಅಪ್ಪ ಈ ಅಪ್ಪ ಅಜ್ಜಿ ಅಪ್ಪ ಯಾನು ನೋಡ ಅಪ್ಪ ವಾ ಕೃಷ್ಣ ಕೃಷ್ಣ ದೇ ಈರು ಪಂತಿನ ಸತ್ತಿ ನಂಕ ಬಂದ ಆ ದೇವೇರು ಉಳ್ಳೇರು ಈರು ಪನ್ನಿದಕ್ಕನೆ ಕಿಟ್ಟಗ ಬತ್ತುಂಡು ಜೋಕ್ನಗ ಮನಸ್ಸ ಬತ್ತುಂಡು ನನ್ನ ನಮ್ಮ ನೆಮ್ಮದಿ ಬದುಕೊಳ್ಳಿ ಕತೆ ಒಂದು ನಾಟಕ.
ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಈ ತಂಡದಕ್ಕಲು ಬಾರಿ ಪೊರ್ಲದ ಸಂದೇಶವನ್ನು ಕುರಿಪಿನಂಚಿನ ಪ್ರಸ್ತುತಿಯನ್ನು ಮಲ್ತಿದ್ದಾರೆ ಅನ್ನೋ ಬಗ್ಗೆ ಅಭಿಪ್ರಾಯಕ್ಕೆ ನಂಚಿನ ಹೊರತು ನಮ್ಮ ತೀರ್ಪುಗಾರನ ಕಳ್ಳ ಸುರುಕಾದ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಇರ್ನ ಅಭಿಪ್ರಾಯ. ಸ್ಪರ್ಶ ಕಲಾವಿದರಿಗೆ ನಮಸ್ಕಾರ. ಅಭಿನಯ ಮಾತಿರಲ್ಲ ಲೈಕ್ ಮಲ್ದಾರೆ ಒಂಜಿ ಕೊರೋನಾ ಟೈಮ್ಡ್ ಆಪಿನ ಒಂಜಿ ನೈಜ ಘಟನೆನು ಅಚ್ಚುಕಟ್ಟಾದ ಒಂದು ಪ್ರತಿ ಇಲ್ಲದ ಅನುಭವನು ಆ ಟೈಮದ ಅನುಭವ ಮಾತೆರೆಗ್ಲ ಹೆಂಚಿನಿತ್ತು. ಕೆಲವರು ಮಸ್ತ್ ಡಿಪ್ರೆಷನ್ಗೆ ಹೋತಿನಕ್ಲಿತ್ತೀರ ಆ ಟೈಮಡು ಬೊಕ್ಕ ಒಂಜಿ ಧೈರ್ಯನೇ ಕುಟುಂಬದ ಒಂಜಿ ಧೈರ್ಯನೇ ತತ್ತದ ರಾತ್ರಿ ನಿದ್ರೆ ಜಂದೆ ಬುಲ್ಪಾಪುಂಡು ದಾಯ నుంಚ ಪೋಡಿಗೆ ಆಪಿನ ಎಷ್ಟೋ ಸಂದರ್ಭಲು ಅಂಚಿನ ನೈಜ ಘಟನೆ ಆತಿನ ವಿಷಯ ಇಂಕ್ ಪಂತೆರು ಕೆಲವರು ಐಟ್ ಒಂಜಿ ಕಣ್ಣಿಗೆ ಕಟ್ಟು ಲೆಕ್ಕ ಒಂಜಿ ಗಂಭೀರ ಸಮಸ್ಯೆನು ಬಾರಿ ಪೊರ್ಲುಡು ನಿಕ್ಲು ತೋಜದ ಒಂಜಿಲ್ಲಡಾಪಿನ ಘಟನೆ ದಾಲ ಸ್ಟೋರಿಗೆ ದಾಲ ಟ್ವಿಸ್ಟ್ ಇಜ್ಜಿ ಆಂಡಲ ನೈಜ ಅಭಿನಯಡು ನಿಕ್ಲು ಮಾತೆರ್ಲ ಬಾಲೆಡ್ದಿಂಚಿ ಹುಡುಗರ್ದಿಂಚಿ ಬಕ್ಕ ಅಪ್ಪೆ ಅಮ್ಮಿ ನಿಕ್ಕಲು ಇರುವೆರ್ಲ ಅದ್ಭುತವಾದ ಅಭಿನಯ ಮಾಡಿದಾರೆ. ಶೋಕ್ ಆತನು ಎಡ್ಡೆ ಆತನು ನನ್ನೆಲ್ಲ ಸ್ಟ್ರಾಂಗ್ ಕಂಟೆಂಟ್ ಕನ್ನಲೆ ಇಂಕ್ಲಿಗೆ ಐನು ಕಾತೊಂದುಪ್ಪ. ಆಲ್ ದ ಬೆಸ್ಟ್ ಮಾತಾಡಿ ಸೊಲ್ಮೇಲ್ ಮಾಸ್ಟರ್. ವಿಜಯಣ್ಣ ಇರ್ನ ಅಭಿಪ್ರಾಯ. ಆರು ಪಣ್ಣನೆ ನಮಸ್ಕಾರ ಮಾತಾಡಲ್ಲ ಆ ರೇಂಜಿನ ಪಂಡೆ ರವೇ ಏನೆಲ್ಲ ಅಭಿಪ್ರಾಯ ಅದುಂಡು. ಟ್ವಿಸ್ಟ್ ಇತ್ತಿದ್ದಲ್ಲ ಟ್ವಿಸ್ಟ್ ಒಂಜು ಇತ್ತು ಲಾಸ್ಟಿಗೆ ಪಾಯ್ಸನ್ ದೆತೊಂದು ಐಬಕ್ಕ ಕಿಟ್ಟು ತಿಕ್ಕೊಂಡಂಚಿನ ದುಂಬುಲ ಒಂಜಿ ನೆಟ್ ಅಂಚನೆ ಬರ್ತಾನೆ ಏನಂಡ ಸಾಲಾಗ ದುಡ್ಡು ತಿಕ್ಕನಾಗ ಪಾಯ್ಸನ್ ದೆತೊಂದು ಹಾಕೊಂಡು ಆ ಟೈಪ್ ಕಾಕತಾಳೀಯವಾದ ಅದನ್ನು ರಡ್ಲ ಒಂಜೇ ಲೆಕ್ಕ ಬರ್ತಂಡು ಅಭಿನಯ ಮಾತನ್ನೆಲ್ಲ ಎಡ್ಡೆ ಆತನ. ಆಲ್ ದ ಬೆಸ್ಟ್. ಸೊಲ್ಮೇಲ್ ವಿಜಯಣ್ಣ ತಂಡದ ಮಾತ ಕಲಾವಿದರಿಗೆ ಆಲ್ ದಿ ಬೆಸ್ಟ್. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರ ಕೊಡ್ತಾರೆ 92.7 ಬಿಗ್ FM, ಬಂಡಾರಿ ಬಿಲ್ಡರ್ಸ್, ಸಿಟಡೆಲ್ ಡೆವಲಪರ್ಸ್, ಲಲಿತಾ ಜ್ಯುವೆಲ್ರಿ ಅಂಚನೆ ಮಾತ ಪ್ರಾಯೋಜಕರನಕ್ಲಿಗೆ ಮುಖ್ಯದ ಸೊಲ್ಮೇಲೆ ಮಸ್ತ್ ಗೌರವದ ಸೊಲ್ಮೇಲೆ ಇನ್ನಿತ 2 ಜನ ತೀರ್ಪುಗಾರನಕ್ಲಿಗೆ ವೇದಿಕೆ ಮೇತದ ಬತ್ತದ ಪೊರ್ಲುದ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡದ ಮಾತರೆಗಳ ಮುಖ್ಯದ ಸೊಲ್ಮೇಲೆ ಅಂಚನೆ ಈ ಕಾರ್ಯಕ್ರಮ ಒಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ನಿಕ್ಲೆಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತೊಂದು ಇನ್ನಿತ ಸಂಚಿಕೆದ ಮುಕ್ತಾಯ. ನನ್ನೊಂಜಿ ಸಂಚಿಕೆಡ್ ಬರ್ಪಿನಂಚಿನ ಕಲಾವಿದರನ ಪರ್ಫಾರ್ಮೆನ್ಸ್ನ ನಮ್ಮ ಮಾತಿರ್ಲ ಕಾತೊಂದು ಪುಗ.